ಬಾಣಲಡ್ಡೆ ನಮ್ಮ ತುಳುನಾಡ್ದ ಪಿರಾಕದ ರೆಸಿಪಿ. ನಮಸ್ತೆ ಮಾತೆರೆಗ್ಲ, ನಮ್ಮ ಒಂಜಿ ತುಳುನಾಡ್ದ ಓಲ್ಡ್ ರೆಸಿಪಿ, ಮಸ್ತ್ ಪಿರಾವ್ದ ರೆಸಿಪಿ, ಸ್ವೀಟ್ದ ರೆಸಿಪಿ ಬಾಣಲಡ್ಡೆ ರೆಸಿಪಿ. ನಮ್ಮ ಬಾಲ್ಯದ ನೆನಪುನು ಪಿರಾಕನಪಿನಂಚಿನ ನಮಕ್ ನೆನಪು ಮಲ್ಪುನಂಚಿನ ರೆಸಿಪಿ ಮಲ್ದೆಯಾನ್. ಪರ್ತಿದ ಲೆಕ್ಕ ಸ್ಮೂತ್ ಆದ್ ಬರ್ಪಿನ ಒಂಜಿ ಅಡ್ಡೆ. ದುಂಬುದ ಕಾಲೋಡು ಮತ ನಮಕ್ ಎಡ್ಡೆ ಮಲ್ಲಿಗ್ ಬಿನ್ನೇರ್ ಬತ್ತಂಡ ಸ್ವೀಟ್ ಮತ ಅಂಗಡಿಡ್ ಕಂತು ಕೊರೊಂದು ಇತ್ತುಜೆರ್. ಇಂಚಿನನೇ ಎಲ್ಲಪ್ಪದ ರೆಸಿಪಿ ಬಾಣಲಡ್ಡೆದ ರೆಸಿಪಿ ನಿಲ್ಲಾಡ್ ಮಲ್ತದು ಕೊರೊಂದಿತ್ತೇರು. ಅಂಚ ಅವು ಹೆಲ್ದಿಲ ಬೊಕ್ಕ ಮಸ್ತ್ ಖುಷಿಲ ಆವೊಂದಿತ್ತು ತಿನ್ ಮಲ್ತಿನಗಲೆಗ್ಲ ತಿಂತಿನಗಲೆಗ್ಲ. ಅಂಚಾದು ಎಲ್ಲಪ್ಪದ ರೆಸಿಪಿ ಯಾನು ನೆತ್ತ ದುಂಬು ಪಾಡ್ದೆ, ಎನ್ನ ಚಾನಲ್ ಸ್ಟಾರ್ಟ್ ಆಯಿನದಾಗನೇ ಯಾನ್ ಪಾಡ್ದೆ. ತುಳುನಾಡ್ದ ಓಲ್ಡ್ ರೆಸಿಪಿನ ಮಾತ ತೋಜೋಡ್ ಪಂದೆ ಎಂಕ್ ಮಸ್ತ್ ಆಸೆ ಇತ್ತುಂಡು. ಅಂಚಾದ ಯಾನು ಸುಮಾರು ಟೈಪ್ದ ರೆಸಿಪೀಸನ್ನು ತೋಜದೆ. ಐತ ಬೊಕ್ಕ ಎಲ್ಲಪ್ಪದ ರೆಸಿಪಿ ಯಾನು ಪಾಡಿ ಬೊಕ್ಕ ಸುಮಾರು ಜನವೇನೆ ಟ್ವಿಸ್ಟ್ ಮಲ್ತದು ಈ ಉರ್ದ ಬೇಳೆ ಮೆಂತೆ ಪಾಡ್ದು ಬಾಣಲಡ್ಡದ ಟೈಪ್ ಉಡವೇನು ಮಲ್ತದು ತೋಜದೇರು. ಐತ ಬೊಕ್ಕ ಎಂಕ್ ರೀಸೆಂಟ್ ಆದೊಂಜಿ ಕಮೆಂಟ್ ಬತ್ತಿತ್ತುಂಡು ಎಲ್ಲಪ್ಪದ ರೆಸಿಪಿಡ್. ಎಂಕುಲು ಬೇತೆ ಚಾನಲ್ ತೂದು ಎಲ್ಲಪ್ಪದ ರೆಸಿಪಿ ಮಲ್ತ, ನಿಜವಾದ ಅವು ಎಲ್ಲಪ್ಪದ ರೆಸಿಪಿ ಇಂಚೆನೆ ಸ್ಮೂತ್ ಬರ್ಪುಂಡ ಪಂದು ಕೇಂದೇರು. ಆ್ಯಕ್ಚುಲಿ ಯಾನು ಅಜ್ಜಿನಗುಲು ಮಲ್ದಿನ ರೆಸಿಪಿನ ತೂದು ಮಲ್ದೀನಿ. ಅವೇ ಪನ್ಪೇರು ಒಂದು ಐಕ್ ಪಂದು ಪಾಡ್ದೆ ಏಲ್ ಬಗೆತ ವಸ್ತು ಪಾಡ್ದು ಮಲ್ದೀನಿ. ಒಂದು ಬಾಣಲಡ್ಡೆದ ರೆಸಿಪಿಗೆ ಉರ್ದು ಬೊಕ್ಕ ಮೆಂತೆ ಪಾಡ್ದು ಮಲ್ಪುನು ಐಕ್ಲ ನಿಕ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಡು. ಅಂಚಾದ ನಿಕುಲು ಪರಂದು ಪಾಡ್ದು ಮಲ್ತದು ತೂಲೆ ಅವು ಸ್ಮೂತ್ ಬರ್ಪುಂಡು ಖಂಡಿತವಾದ್ಲ. ಮಸ್ತ್ ಜನವೇನು ಟ್ರೈ ಮಲ್ದೇರು. ಅಂಚಾದ ಉಂದೇಕ್ಲ ಐಕ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಡು. ಅವೇನು ಪರಂದು ಪಾಡ್ದೆ ಮಲ್ಪುನು ಎಲ್ಲಪ್ಪದ ರೆಸಿಪಿನ. ಬಾಣಲಡ್ಡೆದ ರೆಸಿಪಿನ ಉರ್ದು ಬೊಕ್ಕ ಮೆಂತೆ ಪಾಡ್ದೆ ಮಲ್ಪುನು. ಇತ್ತೆ ತೂಕ ಕಮ್ಮೆನಾದ್ ಒಂದು ಏತ್ಲ ತಿನ್ನೋಲಿ ಆತ್ ಶೋಕ ಆತುಂಡು. ಎಂಚ ಮಲ್ಪುನು ಪಂದೆ ಸ್ಟೆಪ್ ಬೈ ಸ್ಟೆಪ್ ಪನ್ಪೆ. ಬೊಕ್ಕ ಸ್ಕಿಪ್ ಮಲ್ಪಂದೆ ತೂಲೆ ಯಾನ್ ಆಯಿನಾತ್ ಟಿಪ್ಸ್ಲ ಪನ್ಪೆ ಬೊಕ್ಕ ಡೀಟೇಲ್ ಆದ್ ಎಕ್ಸ್ಪ್ಲೇನ್ ಮಲ್ತದ್ದು ಪನ್ಪೆ. ಇತ್ತೆ ಎಂಚ ಮಲ್ಪುನು ಪಂದು ತೂಕ. ಇತ್ತೆ ಉಂದೇ ಲೋಟೆಡ್ ಪನ್ನ ಒಂಜಿ ಪಾವುದ ಲೋಟೆಡ್ ಯಾನ್ ದೋಸೆದಾರಿ ದೆತ್ತೊನ್ವೆ ರಡ್ಡು ಲೋಟೆ ಪಾಡ್ವೇನು ಆ ಲೋಟೆಡ್. ಆ್ಯಕ್ಚುಲಿ ಸೋನಾ ಮಸೂರಿಲ ಆಪುಂಡು, ದೋಸೆದ ದಪ್ಪ ರೈಸ್ಲ ಆಪುಂಡು. ಪನ್ನಾಗ ಅವು ಒಂದು ನೀರು ದೋಸೆಗೆ ಉರ್ದ ದೋಸೆ ಮಾತ ಪಾಡು ನಾರಿ ಅವುಲ ಆಪುಂಡು. ರಡ್ಡು ಲೋಟೆ ಪಾಡಿಯಾನ್ ಕರೆಕ್ಟಾದ ರಡ್ಡು ಪಾವುದ ಮೆಜರ್ಮೆಂಟ್ ಉಂಡವು. ಐತ ಬೊಕ್ಕ ಈಗಲೇ ಕರೆಕ್ಟ್ ಮೆಜರ್ಮೆಂಟ್ ತೋಜವರೆಗಸ್ರಾದ ಯಾನ್ ಚಮಚೋಡು ಲತ್ತದು ಪಾಡುವೆ ಉರ್ದ ಬೇಳೆನು. ಇಜಿಂಡವು ನಿಕಲಿ ಕರೆಕ್ಟ್ ಮೆಜರ್ಮೆಂಟ್ ತಿಕ್ಕೂಜಿ. ಐಕೆ ಯಾನ್ ಅವೇ ಲೋಟೆನು ಐತೋಲ ದೀದು ಎಡ್ಮ ಚಮಚ ಪಾಡುವೆ ನೆಟ್ಟು. ಒಂಜಿ ರಡ್ಡು ಮೂಜಿ ನಾಲು ಐನು ಆಜಿ ಏಳು ಎಡ್ಮ ಟೀ ಸ್ಪೂನ್ ಪನ್ಪಿರತ್ತ ಅಂಚ ಐಟ್ ಎಡ್ಮ ಚಮಚ ಉರ್ದ ಬೇಳೆನು ಪಾಡಿಯಾನ್. ಕಾಲು ಲೋಟೆ ಆಪುಂಡು ಈ ಲೋಟೆಡು. ಮೆಂತೆ ಮಾತ್ರ ಅವೇ ಚಮಚೋಡು ಮೂಜಿ ಚಮಚ ಪಾಡಿಯೆ. ನಿಕ್ ಮೆಂತೆ ಜಾಸ್ತಿ ಚೂರ್ಲ ಕೈಪೆ ಅಪ್ಪುಜಿ ನಿಕ್ಕುಲು ತೂಲೆ ಪೋಡಂಡ. ಮೆಂತೆ ಮಾತ್ರ ಉರ್ದುರ್ದು ಜಾಸ್ತಿಯೇ ಪಾಡೋಡು. ಪನ್ನಾಗ ಮೂಜಿ ಚಮಚ ಈ ಚಮಚೋಡು ಕರೆಕ್ಟಾದ ಪಾಡಿಯಾನು. ಬೊಕ್ಕ ಲೋಟೆಲ ಅಂಚನೆ ಈ ಲೋಟೆದ ಮೆಜರ್ಮೆಂಟ್ಗೆ ತೊಂದೆ ಅವು ಪಾವು ಪನ್ಪೇರು ಆ ಲೋಟೆದ ಮೆಜರ್ಮೆಂಟ್. ನಿಕ್ಕುಲು ಕರೆಕ್ಟಾದ ಒವು ಲೋಟೆಡ್ಗೆ ತೊಂಬಾರ ಆ ಲೋಟೆಡ್ ಕಾಲು ಲೋಟೆ ಉರ್ದು ಮೂಜಿ ಚಮಚ ಮೆಂತೆ ಪಾಡ್ದು ನಾನೇ ಪರೆದಿ ಓಡು. ಉರ್ದ ದೋಸೆದಾರಿ ನೆಂಚ ನಮ್ಮ ನನೆ ಪರೆದೀಪ ಅಂಚನೆ ನೆನೆಪುನು. ಐತ ಬೊಕ್ಕ ಸುಮಾರು ಪೊರ್ತು ನನೆ ಓಡಿ ಯಾಪಲ ಅರಿ ಜಾಸ್ತಿ ಪೊರ್ತು ನನೆಂಡ ಲಾಯ್ಕ್ ಸ್ಮೂತ್ ಆದ್ ಬರ್ಪುಂಡು. ದೆಕ್ಕದು ನನೆ ಅವರೆ ಪಾಡ್ದೆ ಯಾನು. ಇತ್ತೆ ಸುಮಾರು ಪೊರ್ತು ಆಂಡ್ ಒಂಜಿ 4-5 ಗಂಟೆ ನನೆ ಪರೆ ಪಾಡಿಯಾನು. ಕಾಂಡೆ ನಿಕುಲು ನನೆ ಪರೆ ಪಾಂಡ ಬೈಯಾಡ್ ಕಡೀಲೆ ಒಂತೆ 4-5 ಗಂಟೆ ನನೆಂಡೆ ಉಂಡವು ಉಪ್ಪುದು ಬತ್ತಂಡೆ ಉಂಡು. ಇತ್ತೆ ಕಡೆವರೆ ಪಾಡುವೆ ರಡ್ಡು ಸರ್ತಿ ಕಡೆವರೆ ಪಾಡ್ದು ಸಣ್ಣ ದೋಸೆದ ಹಿಟ್ಟದ ಲೆಕ್ಕನೆ ಕಡೇಲೆ. ಬೊಕ್ಕ ಒಂಚೂರು ತರಿ ತರಿ ಒರಿಂಡಲ ದಾಲ ಆಪುಜಿ ಎಂಚಲ ಆಪುಂಡು. ಒಂದು ಸಣ್ಣ ಕಡೆಂಡೆ ಎಡ್ಡೆ ತುಲು ಇಂಚ ದಪ್ಪ ಕಡೆಲೆ ಗಟ್ಟಿ ಕಡೆಲೆ ನಿಕುಲು ನೀರು ಕಡೆಂಡ ಬೊಕ್ಕ ಬಂದ ನೀರಾಂಡ ಎಣ್ಣೆ ಒಯ್ತೋ ನೋಡು. ಅಂಚಾದ ನಿಕುಲು ಗಟ್ಟಿ ಕಡೆ ಓಡು. ಐತ ಬೊಕ್ಕ ರಡ್ನೇ ಸರ್ತಿದಲ ಪಾಡೊಂದು ಯಾನ್ ಕಡೆ ನೆಟ್ಟೊಂಜಿ ಏಳೆಡ್ಮ 10 ಬಾಣಲಡ್ಡೆ ಆಪುಂಡು. ಒರೊಕಿಯ ಉಂಡು ರಡ್ಡು ಮೂಜಿ ಜನ ಇತ್ತಂಡ ತೂಲೆ ನಿಕುಲು ಮಲ್ತದು. ಇತ್ತೆ ಗಟ್ಟಿ ಕಡೆ ತುಲೆ ಮಿಕ್ಸಿ ದಿನ ನೀರು ಮಾತ್ರ ಚೂರು ಆ ಬಂದ ಪಸದಿನೇನು ಪೂರ ಹೊರ ಸೀಂಟದು ನಮ್ಮ ಒಂಜಿ ಅರ್ಧ ಲೋಟೆ ನೀರು ಪಾಡ್ದು ದೆಕ್ಕೋಡು. ಜಾಸ್ತಿ ನೀರು ಪಾಡೋಡ್ಚಿ ಮುಲ್ಪ ತುಲೇನು ಅರ್ಧನೇ ಲೋಟೆ ನೀರು ಪಾಡಿ ಪೂರ ಸೀಂಟದು ದೆಕ್ಲೆ. ಸಮ ಮಿಕ್ಸಿನ ಅಂಚಿ ಇಂಚಿ ಮಿತ್ತು ತಿರ್ತು ಕುರ್ಕುದು ದಾಯಪನ ಉರ್ತುದ ಬಂದಾಯಿಟ್ಟು ಒರಿದಿಪ್ಪುಂಡು ಅಂಟುದುಪ್ಪುಂಡು ಐಕ್ ನಮ್ಮ ವೇಸ್ಟ್ ಮಲ್ಪರೆ ಬಲ್ಲಿ ಬೊಕ ಮಸ್ತ್ ಮೀನಿ ನಿಕುಲು ನೀರು ಪಾಡ್ದು ನೀರು ಮಲ್ತಾರಡ ಎಣ್ಣೆ ಒಯ್ತೊಂದು ದಾಲ ಎಡ್ಡೆ ಆಪುಜಿ ಬಾಣಲ ಈ ಹದ್ದು ಬರೋಡು ನಮ್ಮ ಸೌಂಟುಡು ಪತ್ತೋಡು ಕೈಟ್ ಪತ್ತೋಡು ನೆನಪುದಿಲೆ ಈ ಹದ್ದಿಗೆ ಇಂಚ ಬರೋಡು ಸಮ ಒಂದೇನಿತ್ತೆ ಬೀಟ್ ಮಲ್ಪೋಡು ಬನ್ನಾಗ ಸಮ ಇವೇನು ಒಂದು ಉರ್ಗವೋಡು ಬಂದು ಸಮ ಕೈ ಪಾಡ್ದು ಪಂದವೋಡು ಆಯ್ತಾ ಬೊಕ್ಕ ಈ ದಪ್ಪೊಡ್ದು ಏನು ಸೌಂಟುಡು ನಿಕಲೆಗೆ ತೋಜವೆ ಬೊಕ್ಕ ಒಂಜಿ ಜಿಣ ರಡ್ಡು ಚಮಚ ಜೀರಿಗೆ ಬಿರ್ಕಲೆ ಐಕ್ ಈ ಬಂದೋಗು ಆಯ್ತಾ ಬೊಕ್ಕ ಉಂದೇನು ಒಂಜಿ ರಡ್ಡು ಮೂಜಿ ಗಂಟೆ ದೀಂಡ ಇಡ್ಡೆ ಉರ್ಗರೆಗ್ ಇಮಿಡಿಯೇಟ್ ಮಲ್ತೊಂಡ ಮಸ್ತ್ ದಾಲ ಗಟ್ಟಿ ಆಪುಜಿ ಒಂತರಿಗಲೆ ಕಡಕ್ ಆಪುಂಡು ಒಂಜಿ ಚಮಚ ಮಂಜೋಲ್ ಪಾಡೊಂಡೆ ಅನ್ ಮುಲ್ಪ ಟರ್ಮರಿಕ್ ಪೌಡರ್ ಆಯ್ತಾ ಬೊಕ್ಕ ಒಂದು ಬೆಲ್ಲ ಬೊಕ್ಕ ತಾರಾಯಿ ಪಾಡೋಡು ತಾರಾಯಿ ಅನ್ ಒಂಜಿ ಗಡಿ ಪಿರೆದೀತೆ ಮಲ್ಲ ಗಡಿ ಸುಮಾರು ತಾರಾಯಿ ಪಾಂಡ ರುಚಿ ಆಪುಂಡು ಕಡೆವನಾಗ ಬೊಡ್ಚಿ ಇಂಚನೆ ಪಾಡ್ಲಿ ನಿಕುಲು ಎಡ್ಡೆ ಆಪುಂಡು ಒಂಚೂರು ತಿನ್ನರೆ ತಿಕ್ಕೊಂಡು ಬಾಯಿಗೆ ಮಸ್ತ್ ರುಚಿ ಆಪುಂಡು ಕಡೆವರೆ ಪಾಡ್ನೆಕ್ಲ ಇಂಚ ಪಾಡ್ನೆಕ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಡು ಆಯ್ಡ್ ಬೊಕ್ಕ ಬೆಲ್ಲ ಯಾನು 4-5 ಚಮಚ ಪಾಡೋನ್ವೆ ಪಾಡೊಂದು ಒಂತೆ ಪೊರ್ತು ಉರ್ಗರೆ ದೀಂಡಲ ಎಡ್ಡೆ ಇಜಿನ ಇಮಿಡಿಯೇಟ್ಲ ಮೈತೊನೊಲಿ ಬೆಲ್ಲ ನಿಕುಲು ಏತು ಬೋಡಾತು ತೂದು ಪಾಡ್ಲೆ ಆಯ್ತ ಬೊಕ್ಕ ಉಂದೇನಿಸ ಬೈಯಾಡ್ ಕಡೆದು ಇಂಚನೆ ಈತು ಪೂರ ಬೆಲ್ಲ ಸಾಮಾನು ಯಾನ್ ಪಾಡ್ದಿನ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದು ಕೂಡಲೇ ಫ್ರಿಜ್ ಹಿಡ್ದಿಂಡ ಸೌಂಡ್ ಪಾಡ್ನು ಬೊಡ್ಚಿ ಕೂಡಲೇ ಫ್ರಿಜ್ ಹಿಡ್ದಿದ್ದು ಮನದಾನಿ ಕಾಂಡೆ ಕಲೆದು ಒಂತೆ ರೂಮ್ ಟೆಂಪರೇಚರ್ಗೆ ಬತ್ತೀನಿ ಅವೇನು ಆಯ್ತಾ ಒಂದು ಕೋಲ್ಡ್ ಮತ್ತ ಪೋಯಿನಿ ನಮ್ಮ ಸಮ ಕಲಡದು ಮೈಪೋಲಿ ಇಜಿಂಡ ಪಿದಾಯಿ ದೀಪಿನಂಡ ಒಂಜಿ ರಡ್ಡು ಗಂಟೆ ದೀಲೆ ಜಾಸ್ತಿ ಪೊರ್ತು ದೀಪಿನಂಡ ಬೊಕ್ಕ ಮಸ್ತ್ ಪೊರ್ತು ದೀಂಡ ಪುಳಿ ಬರ್ಪುಂಡು ಇತ್ತೆ ನಾನು ಮುಚ್ಚಿದ ದೀಪೆ ಒಂಜಿ ಮೂಜಿ 4 ಗಂಟೆ ದೀಯೆ ಪಿದಯಿ ದೀದು ತುಲೆ ಹುರ್ಗುದು ಬೈದಂಡು ಮಿತ್ತು ಬೈದಂಡು ಇಂಚನೆ ದೀಪಿನಿ ಆ್ಯಸ್ it is ಎಂಚ ನಮ್ಮ ಪೂರ ಸಾಮಾನು ಪಾಡ್ದು ದೀತ ಬೆಲ್ಲ ತಾರಾಯಿ ಜೀರಿಗೆ ಮಂಜುಲ್ ಮತ ಉಪ್ಪು ಮತ ಅಂಚನೆ ಪಾಡ್ದು ದೀಲಿ ಬೊಕ್ಕ ಸಮ ಇತ್ತೆ ಮಿಕ್ಸ್ ಮಲ್ಪೊಡು ಇತ್ತೆನ್ನ ಬಂದ ಸಮ ಉರ್ಗುದುಂಡು ಸಮ ಮಿಕ್ಸ್ ಮಲ್ತದು ಅವೇನು ಬೀಟ್ ಮಲ್ಪೊಡು ಆಯ್ತ ಬೊಕ್ಕ ಅವು ಸಮ ಪೂರಕ್ಕೆ ಮಿಕ್ಸ್ ಆವೋಡು ಮಿಕ್ಸ್ ಆದ ಬಾಣಲೆ ಮೈಪುನ್ ಎಣ್ಣೆಲ್ಲ ತುಪ್ಪಲ ಪಾಡ್ನು ಐತೆ ತೊಲೆ ಈ ಸೌಂಟುಡು ಇಂಚ ಪತ್ತೋಡು ನಿಕ್ಕು ನೀರು ಮಲ್ಪೊಡ್ಚಿ ಇಂಚ ಪತ್ತು ಲೆಕ್ಕ ಮಲ್ಪುಲೆ ಸೌಂಟುಡು ಇತ್ತೆ ಆನೊಂಜಿ ಕರ್ಬದ ಬಾಣಲೆ ದೀಯೆ ಬಾಣಲೆ ಕರ್ಬದನೇ ದೀವೋಡು ದಾಯ ಪಂಡ ಅವು ದುಂಬುದ ಒಂಜಿ ನಮ್ಮ ಬಾಣಲೆ ಬರೋದಿತ್ತನು ಕಪ್ಪು ಕರ್ಬದ ದಿನ್ನದ ಅವು ಲಾಪುಂಡು ಇಂಚಿನ ಕರ್ಬದ ಲಾಪುಂಡು ಆಂಡ ಐಕೊಂತೆ ನೀರುಳ್ಳಿಲ ಎಲ್ಲ ನೀರುಳ್ಳಿಲ ಪಜ್ಜಿ ನೀರುಳ್ಳಿನ ಸಮ ತೇಪೋಡು ಬಾಣಲೆ ಸಮ ಕಾಯಿ ಬೊಕ್ಕ ಬಾಣಲೆ ಕರ್ಬದ ಪಸೋನೋಡು ದಿನ್ನದ ತೆಳುತ ಪಸೊಂಡ ಅಡಿ ಪತ್ತುಂಡು ಕರಂಟು ಉಂಡು ಆಪುಜೈಟ್ ಬೊಕ್ಕ ದುಂಬುದ ಕಾಸ್ಟಾಯನ ಪಂದು ಒಂಜಿ ಆಯಂದ ಬರೋದು ಇತ್ತಂಡು ಅವುಲ ಆಪುಂಡು ಉಂದುಲ ಆಪುಂಡು ಉಂದುಲ ಎಡ್ಡೆ ಆಪುಂಡು ಮಸ್ತ್ ಉಂದುಲ ಕರ್ಬದಾನೆ ಬಾಣಲೆ ಅಂಚಿನ ದಪ್ಪ ತಳತ ನಿಗುಲ್ ಪಸೊಂಡ ಮಾತ್ರ ನಿಕಲ್ನ ಬಾಣಲೆ ಅಡ್ಡೆ ಲಕ್ಕುನು ಅಂಚ ಅದು ನೆನಪುದು ಇಲ್ಲಿ ಪೊಸ ಬಾಣಲೆಗೆ ತೊಂಡಲ ಅವೇನು ಹೊರ ಲಾಯ್ಕ್ ಮಲ್ತದು ದೆಕ್ಕದು ಸಮ ನೀರುಳ್ಳಿ ಇಡು ತೇಪುಲೆ ಯಾನಿ ಸರ್ ರಡ್ಡು ಚಮಚ ತಾರೆದೆಣ್ಣೆ ಪಾಡಿ ದುಂಬು ತಾರೆದೆಣ್ಣೆಡೆ ಮಲ್ತೊಂದು ಇತ್ತೀನಿ ಇಸ ನೆಯ್ಟ್ಲ ಮಲ್ಪೋಲಿ ಒಂಜಿ ರಡ್ಡು ಮೂಜಿ ಚಮಚ ನೆಯ್ಯಿ ಪಾಡ್ದು ಮಲ್ಪೋಲಿ ಒಂದು ಎಣ್ಣೆಡು ಮುರ್ಕದ ಮಲ್ಪವನ ಬಣ್ಣಲ ಅಡ್ಡೆ ಎತ್ತು ಇಂಚನೆ ಒಂತೆ ಒಂತೆ ಎಣ್ಣೆ ಪಾಡ್ದು ಮಲ್ಪುನ ಅಡ್ಡೆ ಇತ್ತೆ ತಾರೆದೆಣ್ಣೆಲ್ಲ ಒಂತೆ ಪಾಡುವೆ ತುಪ್ಪ ಪಾಡುವೆ ರಡ್ಡು ಚಮಚ ಬೊಕ ಐಕೊಂತೆ ತಾರೆದೆಣ್ಣೆ ಮಿಕ್ಸ್ ಮಲ್ಪುವೆ ಯಾನು ಫುಲ್ಲು ಎಣ್ಣೆಡೆ ಮಲ್ತೊಂದು ಇತ್ತೀರು ದುಂಬು ನಮ್ಮ ತುಪ್ಪ ಪಾಡ್ದು ಮಲ್ತಂಡ ಮಸ್ತ್ ಕಮ್ಮೆನಾದ ಮಸ್ತ್ ರುಚಿ ಆಪುಂಡು ಬೊಕ್ಕ ಎಲ್ಲ ಪದಲ ಅಂಚನೆ ತುಪ್ಪ ಪಾಡ್ದು ಮಲ್ಪೋಡು ಒಂತೆ ಎಣ್ಣೆ ಪಾಡ್ದು ಒಂತೆ ತುಪ್ಪ ಪಾಡ್ದು ಮಲ್ಪೋಡು ಲಾಯ್ಕ್ ಆಪುಂಡು ಖಾಲಿ ಎಣ್ಣೆಡ ಆತು ರುಚಿ ಬರ್ಪುಜಿ ಇತ್ತೆ ಆನ್ ಮೈಪೆ ಒಂದೇನು ಸೌಂಟುಡು ತೂಲೆ ಒಂಜಿ ಸೌಂಟ್ ಫುಲ್ಗೆ ತೊಂಡೆ ಬಂದದ ಹದಲ ತೂಲೆ ನಿಕ್ಕು ದಪ್ಪ ಉಂಡು ರಡ್ಡು ಸೌಂಟು ದಾತು ಮೈತೆ ಆನ್ ಮೈತದೊಂತೆ ಅಗೆಯಲ್ಲ ಮಲ್ಪೋಡು ಒಂದೇನು ಇಜಿಂಡ ನಡುಟು ಗಟ್ಟಿ ದಪ್ಪ ಒರಿ ಉಂಡು ಸೈಡ್ ಮತ್ತ ತೆಳು ಆಪುಂಡು ಅಂಚ ಅದು ಬುಡ್ಪೋಡು ಸಮ ಬುಡ್ಪದು ಬೊಕ್ಕ ಒಂದೇನು ಮುಚ್ಚಿದೀವೋಡು ಸ್ಲೋ ಫ್ಲೇಮ್ ಉಡು ನಮ್ಮ ಕಾಯ ಓಡು ಸ್ಲೋ ಇಪ್ಪೊಡು ನಮ್ಮ ಕಾಯವನ್ನ ಗ್ಯಾಸ್ಡ್ ಕಾಯಂಡ ಮಾತ್ರ ಅವು ಕಾಯುನು ಬೊಕ್ಕ ನಡುಟು ಸಮ ಕಾಯೋಡು ಐಕ್ ಮೆಲ್ಲದೀಲೆ ಅಂಚ ಮುಚ್ಚಿದೀವೋಡು ಮುಚ್ಚಿದಿ ಸ್ಲೋ ಕಾಯೋಡು ಸ್ಲೋ ಕಾಯದು ಬೊಕ್ಕ ನಮಕ್ ಗೊತ್ತಾಪುಂಡು ಕಾಯೊಂದು ಬನ್ನಾಗ ಅಂಚ ಅದು ನಡುಟ್ಲ ಲಾಯ್ಕ್ ಕಾಯೋಡು ಎಣ್ಣೆ ತುಲೆ ಅಂಚಿಂಚಿ ಮಲ್ತೋನ್ಲೆ ನಡು ಚೂರು ಎಣ್ಣೆ ಪಾಂಡ ಅಂಚಿಂಚಿ ಮಲ್ತೋನ್ಲೆ ಮುಚ್ಚಿದೀದು ಸಮ ಬೇತಿನಿ ಪಣ್ಣ ಕೆಂಪಾಪುಂಡು ತಿರ್ತಡು ಕೆಂಪಾಯಿ ಬೊಕ್ಕ ನಮ್ಮ ಸೈಡ್ ಮತ್ತು ಕಾಯೊಂದು ಬರ್ಪುಂಡು ಅದಾಗ ಇಂಚ ಟರ್ನ್ ಮಲ್ತು ಪಾಡೋಡು ನಮ್ಮ ಅವೇನು ಉಲ್ಟ ಪಾಡೋಡು ಇತ್ತೆ ಇಂಚಿಲ್ಲ ಸಮ ಕಾಯೋಡು ಈಗಿನ ನಡುಟು ಕಾಯುಜಿ ದಪ್ಪ ಒರಿಯುಂಡು ನಮ್ಮ ಕಾಯಿ ಬೊಕ್ಕನೆ ದೆಪ್ಪೋಡು ಒಂದೇನು ವೇಟ್ ಮಲ್ಪೋಡು ಒಂದು ಬೇಗ ಆಪುಂಡು ದಾಲ ಲೇಟ್ ಆಪುಜಿ ಕಾಯರಿಗೆ ದಪ್ಪ ಉಂಡು ಬಾಣಲೆಡ್ಡೆ ಲೇಟ್ ಆಪುಂಡು ಅಂಚ ಎಣ್ಣೆನೇ ಬೊಡ್ಚಿ ಬೊಕ್ಕ ಎಲ್ಲ ಪದ ರೆಸಿಪಿಲ ಅಂಚೆನೆ ಅವೇನು ತುಪ್ಪ ಬೊಕ್ಕ ಎಣ್ಣೆ ಪಾಡ್ದು ಕಾಯಲೆ ಖಾಲಿ ಎಣ್ಣೆಡ್ ಕಾಯಂಡ ಅವು ರುಚಿ ಆಪುಜಿ ಅಂಗಡಿಡ್ ಮತ್ತು ಖಾಲಿ ಎಣ್ಣೆಡ್ ಕಾಯವೇರು ನಮ್ಮ ಇಲ್ಲಾಡು ತುಪ್ಪ ಪಾಂಡ ಎಡ್ಡೆ ತುಲೆ ಬಾಣಲಡ್ಡೆ ಶೋಕ್ ಆತಂಡು ಇತ್ತೆ ಆನ್ ಒಂತೆ ಒಂದು ಎಣ್ಣೆ ಜಾಸ್ತಿ ಪಾಡ್ದು ಕಾಯವೇ ಎಣ್ಣೆಲ ತುಪ್ಪಲ ಜಾಸ್ತಿ ಪಾಡ್ದು ಕಾಯಂಡಲ ಭಾರಿ ಶೋಕ ಆಪುಂಡು ಕಾಯರ ದಿಂಜ ಪೊರ್ತು ತಾಗುಜಿ ಬೇಗ ಕಾಯುಂಡು ಬೊಕ ನಡುಟುಲ ಲಾಯ್ಕ್ ಕಾಯುಂಡು ಎರೆಗೆ ಎಣ್ಣೆ ಜಾಸ್ತಿ ಪೊಡ್ಚಿ ಅಗುಲು ಕಮ್ಮಿ ಪಾಡ್ಲೆ ಸ್ಟಾರ್ಟಿಂಗ್ ತೋಜೆ ಆತು ಪಾಡ್ಲೆ ಎರೆಗೆ ತುಪ್ಪ ಒಂತೆ ಜಾಸ್ತಿ ಬೋಡು ಕರುಕುರು ಲಾಯ್ಕ್ ಆಪುಂಡು ಅಗಲು ಈತ ಎಣ್ಣೆ ಪಾಡ್ದು ಮಲ್ಪೊಲಿ ಒಂದೇನು ಇಂಚ ರಡ್ಡು ಸೌಂಟು ಪಾಡ್ದು ಅಗೇಲ ಮಲ್ಪೊಡು ಪಂಡೆ ನಡುಟು ಕಾಯೋಡು ಐಕ್ ಬುಡ್ಪೋಡು ಅವೇನು ದೋಸೆದ ಲೆಕ್ಕ ದೋಸೆನ ಇಂಚ ಮಲ್ಪ ಅಂಚ ಸಪೋಸ್ ನಿಗಲಿ ಬಣಲಡ್ಡೆ ಲಕ್ಕುಜಿ ಬಿಗಿನರ್ಸ್ಗೆ ಬಂಗಾಂಡ್ ಪಂಡ ತವಟು ದೋಸೆದ ಕಾವಲಿಡು ತುಪ್ಪ ಪಾಡ್ದು ಮಲ್ಪಲಿ ಸೇಮ್ ಅಂಚನೆ ಆಪುಂಡು ದಪ್ಪ ಮಲ್ತದು ಮೈಪುಲಿ ಲಾಯ್ಕ್ ಆಪುಂಡು ಆಂಡ ಒರಿಜಿನಲ್ ಬಣಲಡ್ಡೆ ಬಣಲಡ್ಡೆ ಮಲ್ಪುನು ತುಲಿತೆ ಸುತ್ತ ಕಾಯೊಂದುಂಡು ಶೋಕಾದ ಕಾಯೋಡವು ನಡುಟು ಅಂತೆ ಪಜ್ಜಿ ಉಪ್ಪನಾಗ ಟರ್ನ್ ಮಲ್ತು ಪಾಡೋಡು ಕೂಡಲೇ ಟರ್ನ್ ಮಲ್ತು ಪಾಡ್ರೆ ಪೋರೆ ಬಲ್ಲೆವೇನು ಉಲ್ಟ ಮಲ್ತದು ಚೂರು ಕಾಪೋಡು ಒಂದು ಮಸ್ತ್ ಬೇಗ ಆಪುಂಡು ನಿಗುಲು ಬಿಲಿಯು ಮಲ್ಪೋರ ಇಜ್ಜ ಲೇಟ್ ಆಪುಂಡು ದಾನೆ ದಪ್ಪ ಉಂಡು ಪಂದೆನ್ನರು ಅಂಚ ದಾಲ ಇಜ್ಜಿ ಬೇಗ ಆಪುಂಡು ದೋಸೆದ ಲೆಕ್ಕನೇ ಆಪುಂಡು ಆಂಡ ಮೆಂತೆ ಮಾತ್ರ ಯಾನ್ ಜಾಸ್ತಿ ಪಾಡ್ದೆ ಚೂರು ಕೈಪೆ ಆಪುಜಿ ಶೋಕ ಆಪುಂಡು ಸುತ್ತೈತೆ ಕಾಯಿನೇ ನಡುಟೊಂತೆ ಪಜ್ಜಿಪ್ಪನಾಗ ಟರ್ನ್ ಮಲ್ತು ಪಾಡ್ಗ ನಮ್ಮ ಐತ ಬೊಕ್ಕ ಐತ ಬೊಕ್ಕ ಇಂಚಿಡ್ಲ ಕಾಯೋಡು ಸ್ಲೋ ದೀದ್ ರಡ್ಡು ಸೈಡ್ಲ ಸಮ ಕಾಯಿ ಕಾಯೋಡು ಇಜ್ಜಿಡ ನಡುಟು ಪಜ್ಜಿ ಒರಿಯುಂಡು ತುಲಿತ ಟರ್ನ್ ಮಲ್ತು ಪಾಡಿಯೆ ಬಾರಿ ಶೋಕು ಕಮ್ಮೇನದ ತುಳುನಾಡ್ದ ಬಣಲಡ್ಡೆ ರೇರ್ ರೆಸಿಪಿ ನಿಕಲೆ ತೋಜದೆ ಇಂಚಿನನೇ ರೇರ್ ರೆಸಿಪೀಸ್ ಮತ್ತು ವಿನು ಶೆಟ್ಟಿಸ್ ಕಿಚನ್ ಅಡೆ ಬರ್ಪುಂಡು ನಿಗಲಿಗ್ ದುಂಬುಲ ಮಲ್ದೆಯನ್ನು ತೂಲೆ ನೆಟ್ ಲಿಂಕ್ ಪಾಡುವೆ ಒಂದೆತ್ತ ಎಲ್ಲಪ್ಪದ ಲಿಂಕ್ಲ ಪಾಡುವೆನು ಬೊಕ್ಕ ಲೈಕ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ತು ಜಿಡ ನಿಕಲಿಗ್ ನೋಟಿಫಿಕೇಶನ್ ಬರ್ಪುಜಿ ಬೊಕ್ಕ ಅಲ್ಪ ಬೆಲ್ ಬಟನ್ ಉಂಡು ಅವೆಲ್ಲ ಪ್ರೆಸ್ ಮಲ್ತುಂಡ ನಿಕಲೆ ನೋಟಿಫಿಕೇಶನ್ ಬರ್ಪುಂಡು ಬೊಕ್ಕ ಕಮೆಂಟೆಡ್ ಪನ್ ಲಿಂಕ್ ಎಂಚಾತುಂಡು ಪಂದು thank you.